ಬತ್ತದೆ ಆಶೀರ್ವಚನದ ಮದಿಪುನ ಕೊರನಂಚಿನ ಸೋದೆ ಶ್ರೀ ವಾದಿರಾಜ ಮಠದ ಶ್ರೀ ಶ್ರೀ ವಿಶ್ವವಲ್ಲಭ ಶ್ರೀ ತೀರ್ಥ ಸ್ವಾಮೀಜಿಗಳ ಪಾದಗೂ ತರಣ ತಕ್ಕೊಂಡು ಮಿತ್ತ ಚಾವಡಿಲು ಪುರಂಚಿನ ಮಾತ ಬೇರೆ ಕಲೆಗೆ ಭಿನ್ನ ಮತ್ತೊಂದು ಅಚ್ಚನೆ ಚಾವಡಿದ ಸೇರ್ದಿರಚಿನ ಮಾತ ತುಳುವರ್ಪ ಜೋಕುಲೆಗ್ ನೀಟಪ್ಪ ಪುಡ್ಯೊಡೊಂದು ಸುರುಕಾದ ಬಾರಿ ಖುಷಿತಾಯನಂಚಿನ ಒಂಜಿ ದಿನ ನಮಕ್ ದಾದ ಪಂಡ ಇನ್ನಂಚದ ಈ ಕ್ಷೇತ್ರಡ್ ಒಂಜಿ ತುಳು ಲಿಪಿತ ಪೊರ್ಲ ಪುದರದ ಪಲವೆ ಇನಿ ಮೂಲು ಉದೀಪನಾಂಡ್ ಬಾರಿ ಖುಷಿತ ವಿಚಾರ ಒಂದಕ್ಕೆ ಐಕ್ ಇನ್ನಂಚದ ಶ್ರೀ ಗುಂಡಾರು ವಿಷ್ಣುಮೂರ್ತಿ ದೇವಸ್ಥಾನದ ಆಡಳಿತ ಸಮಿತಿ ಅಂಚನೆ ಇನ್ನಂಚದ ಗ್ರಾಮಸ್ಥರಿಗೆ ಸುರುಕಾದ ಸೊಲ್ಮೆಲ್ಲ ಸಂದಾವ ಐದೊಟ್ಟಿಗೆ ಸ್ವಾಮೀಜಿಗಳು ಪಾತೆರ ಬನ್ನಪಗ ಒಂಜಿ ಪಾತೆರ ಬಂಡೆ ಉಡುಪಿದ ಮಠೊಟ್ಟು ತುಳು ಲಿಪಿದ ದುಂಬೂರು ದಿಂಚಿ ಕಲಸೊಂದಿದ್ದಾರೆ ಮಧ್ವಾಚಾರ್ಯನ ಕಾರಣ ವಾದಿರಾಜರ ನಿಜವಾದ ತುಯ್ಯಾರ ಪೋಂಡ ಇನಿಕುಲ ತುಳು ಲಿಪಿ ನಮಕ್ ತೆರಿದದು ಬಂದು ಒಂಜಿ ಕಾರಣ ಬಂದಿದ್ದಿಲ್ಲ ಅವು ಅಷ್ಟಮಠದ ಸ್ವಾಮೀಜಿಗಳು ಬಂದರೆ ಖುಷಿ ಆಗೋದು ದಯಪಂಡ ಅಕುಲು ಇತ್ತದ ಕಾಲೊಡ್ಲ ಅಕಲ್ನ ದಸ್ಕತ್ತನ್ನು ತುಳು ಲಿಪಿಡು ಬದುಪೇರಿ ಅಕಲ್ನ ಲೇಸಿ ಕಟ್ಟಡ ಅಪಿನಂಚಿನ ಪ್ರತಿಯೊಂದು ವಿಷಯನ ತುಳು ಲಿಪಿಡು ಗಲಸೂರು ಬಂದ್ಪುರಂಚಿನ ವಿಷಯ ನಮಕ್ ತೆರಿದುಂಡು ಅಂಚಾದ ತುಳು ಲಿಪಿ ಇತ್ತದ ಜನಗಳಿಗೆ ತೆರಿಯರ ಒಂಜಿ ಸುಲಭವಾಯಿನಂಚಿನ ವಿಷಯ ಐದೊಟ್ಟಿಗೆ ತುಳು ಲಿಪಿ ಉಂಡ ಇಜ್ಜ ಪನ್ಪುನಪಗ ಒಂಜಿ ಪ್ರಶ್ನೆ ಬರ್ತುಂಡು ತುಳು ಲಿಪಿ ಅಂದ ಅರ್ಥ ಪನ್ಪುನ ಆ ಪ್ರಶ್ನೆಗೆ ಉತ್ತರ ದಿಕ್ಕಿಲ್ಲ ಅಷ್ಟಮಠ ಪನ್ಪುನಲ ನಮಕ್ ಪೆರ್ಮೆದ ವಿಷಯ ಅಂಚಾದ ಪುನಪಗ ಇನಿತ ದಿನಮಾನಿಡ್ ಜನಕುಲು ತುಳು ಲಿಪಿನ್ ಗಲಸೊಂದುಲ್ಲೆರ್ ಐತೊಟ್ಟಿಗೆ ತುಳು ಲಿಪಿನ್ ಗುರುತಿಸವೊಂದುಲ್ಲೆರ್ ಪನ್ನಗ ಐಕ್ ಮುಖ್ಯ ಕಾರಣವಾಯಿನಂಚಿನವು ನಮ್ಮ ಒಡಿಪುದ ಅಷ್ಟಮಠಲು ಪಂಡ ನಮಕ್ ಖುಷಿ ಆಪುಂಡು ಅಂಚನೆ ಇಡೀ ಸ್ವಾಮೀಜಿಗಳ ಒಂಜಿ ಇಲ್ಲಿಯ ಭಿನ್ನ ಅರಿಕೆದಾದ ಪಂಡ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಪನ್ಪಿನಂಚಿನ ಆಸೆ ನಮ್ಮ ಮಾತೆಲ್ಲ ತುಳುವೆರುಂಡು ಆಂಡ ಐತೊಟ್ಟಿಗೆ ಎಂಕಲೆಗ್ ಒಂಜಿ ವಿಶೇಷವಾಯಿನಂಚಿನ ಆಸೆ ಉಂಟು ದಾದ ಪಂಡ ಶ್ರೀರಾಮನ ಜನ್ಮಭೂಮಿ ಅಯೋಧ್ಯೆಡ್ ಇತ್ತೆ ಕೆಲಸ ಉಂಡು ಐತ ಉಮೇದಿದ ಮಲ್ಲ ಮೇಲ್ವಿಚಾರಕರಾದ ನಮ್ಮ ಉಡುಪಿ ಮಠದ ಸ್ವಾಮೀಜಿಗಳಲ್ಲಿ ಅಂಚಾದ ಪುನಪಗ ಅವರು ಮಾತ ಭಾಷೆಡ್ಲ ಲಿಪಿಡ್ಲ ಅವಲ್ತ ಅಯೋಧ್ಯದ ಪುದೇರ್ನ ಬರೆಯೊಂದುಲ್ಲೆರ್ ಐತೊಟ್ಟಿಗೆ ಎಂಕಲೆ ಒಂಜಿ ಆಸೆ ಉಡುಪಿದ ಅಷ್ಟಮಠದಕುಲು ಒಟ್ಟಾದ್ ಒಂಜಿ ಅರಿಕೆ ಮಲ್ತೆರ್ ಪಂಡ ಅವ್ಲ ನಮ್ಮ ತುಳು ಲಿಪಿನ ಗಲಸೊಲಿ ಪನ್ಪುನ ಒಂಜಿ ಆಸೆ ನಮಕ್ ದಾಯೆ ಪಂಡ ಲೋಕೊರ್ಮೆದ ಜನಕುಲು ಬತ್ತ್ ತೂಪುನ ಜಾಗಡ್ ತುಳು ಲಿಪಿ ಉಂಡು ಪಂಡ ಅವು ನನಾತ್ ನಮಕ್ ಐತ ಪುಗಾರ್ತೆ ದೆತ್ತೊನ ಬೊಕೊಂಜಿ ಪಾತೆರ ದಾದ ಪಂಡ ಮಾತ ಕೋಡಿಲ್ಲ ನಮ್ಮ ಒಂಜಿ ತಿಳಿಯೋಡಾಯಿನಂಚಿನ ವಿಚಾರ ದಾದ ಪಂಡ ಮಾತೆರೆಗ್ಲ ಒಂಜಿ ಮನಸ್ಸು ಉಪ್ಪು ನಮ್ಮ ತುಳು ಲಿಪಿ ಗಲಸೊಡು ದಾಯೆ ತುಳು ಲಿಪಿ ದಾಯ ಗಲಸೊಡು ಪಂಡ ಕಡೆದವಲ್ಲ ಆ ಪಾತೆರೆಗೆ ಮಾತ ಕೋಡಿಲ್ಲ ಒಂಜೇ ಪಾತೆರನ್ನು ಪನ್ನರೆ ಇಷ್ಟಪಡ್ತಾರೆ ಪೆದ್ದಿ ಬಾಲೆಗ್ ಪುಟ್ಟಿ ಬಾಲೆಗ್ ಏತ್ ಅಪ್ಪೆನ ಮಿರ ಅಗತ್ಯ ಉಂಡ ಪ್ರತಿಯೊಂದರ ಜೀವನಡ್ ಆಯನ ಬುದ್ಧಿವಂತಿಕೆ ಜಾಸ್ತಿ ಅವಡಾಂಡ ಐಕ್ ಅಪ್ಪೆ ಭಾಷೆಡ್ ಐಕ್ ಉಪ್ಪುನಂಚಿನ ಪೊಲಬುನ ತೆರಿಯ ಬಂದಾಂಡ ಮಾತ್ರ ಆಯನ ಬುದ್ಧಿ ಮಲ್ಲಾಪುಂಡು ಪನ್ಪುನವು ಎನ್ನ ಅನಿಸಿಕೆ ಅಂಚದುಪ್ಪುನ ಮಾತೆರ್ಲ ಅಪ್ಪೆ ಭಾಷೆ ಉಪ್ಪುನಂಚಿನ ತೆರಿಯೋಡು ತುಳು ಭಾಷೆ ಖಾಲಿ ಒಂಜಿ ಬರೆಪುನ ಭಾಷೆ ಅವು ಒಂಜಿ ಓದುನ ಲಿಪಿಲತ್ತು ತುಳು ಭಾಷೆ ಪಂಡ ಅವು ಒಂಜಿ ನಮ್ಮ ಪಾರಂಪರಿಕವಾದ ಬೈದಿನಂಚಿನ ನಮ್ಮ ಸಂಸ್ಕೃತಿನ ತೆರಿಪವನಂಚಿನ ಒಂಜಿ ಮಲ್ಲ ಗೂಡು ಕಟ್ಟು ಪನರೆ ಪಂದು ಪನೊಲಿ ದಯಪಂಡ ಐಟ್ ಸಂಬಂಧಲುಲ್ಲ ಖಾಲಿ ಭಾಷೆ ಪನ್ಪುನವು ಒಂಜಿ ಜನಕುಲೆಗ್ ಅರ್ಥ ಆಪಿನತ ಬದಲು ಅವು ಒಂಜಿ ಸಂಬಂಧಲೆಡ್ ಬೆಸೆಯುನಂಚಿನ ಒಂಜಿ ಪೊರ್ಲ ಪೊಲಿಕೆದ ಭಾಷೆ ಇತ್ತುಂಡ ಅವು ತುಳು ಭಾಷೆ ಪಂಡ ಮಾತ್ರ ಅವು ದಾಯೆ ಪಂಡ ನಮ್ಮ ನಮ್ಮ ಹಿರಿಯಕುಲು ದುಂಬುದ ಕಾಲಡು ಪ್ರತಿಯೊಂಜಿ ಕಜ್ಜೊ ನಡಪುನಪಗ ಅವು ಇಲ್ಲದ ದೇವೇರ್ನ ಕಾರ್ಯ ಆದುಪ್ಪುಡು ದೈವದ ಕಾರ್ಯ ಆದುಪ್ಪುಡು ದಾದ ಒಂಜಿ ಕಾರ್ಯ ಆದುಪ್ಪುನಪಗ ಕೂಡು ಕುಟುಂಬ ಒಟ್ಟುಗಾದ್ ಅಲ್ಪ ಕುಟುಂಬದ ಮಾತ ಸದಸ್ಯನ ಗುರ್ತ ಮಲ್ತದ್ ನಡತೊಂದಿತ್ತಿನ ಕಜ್ಜೆ ಇತ್ತನು ಅವು ಅಪಗ ನಮ್ಮ ತುಳು ಭಾಷೆ ಆತು ಬೋರ್ಡಿರ್ತಾರೆ ಯಾಪ ನಮ್ಮ ಬ್ಯಾತ ಭಾಷೆನ ಗಲಸರ ಸುರು ಮಲ್ತ ಅವಳು ನಮ್ಮ ಸಂಬಂಧಲು ಕಳೆಯನ್ನು ಪೋಯ ನಮ್ಮ ಲೇಸ್ ನಡಪುನ ಪೊರ್ತುಗು ಪೋಯ ಲೇಸಿದ ಪಾಲು ಪಡೆಯ ರಡು ಉಂಡ ಬಿರಬತ್ತ ಆತೆ ಸಂಬಂಧ ಅವಳು ತಿಕ್ಕೊಂದೇಜಿ ಅಂಚಾದ ಪುನವಾಗ ಭಾಷೆಲು ಒರಿಯ ಪಂದಾಂಡ ಖಂಡಿತವಾದ ಐತೊಟ್ಟಿಗೆ ಸಂಬಂಧಗಳು ಒರಿಯುವ ಪನ್ಪುನಂಚಿನ ಆಶಯ ನಮ್ಮೊಟ್ಟಿಗೆ ಇನ್ನಂಜದ ಜನಕುಲೆಗ್ ಸೊಲ್ಮೇಲ ಸಂದರ್ಭ ಪಂಡ ಆನೆ ನಡತಿನಂಚಿನ ಉದಿಪನದಲ್ಲಿ ಸಿಗದು ಬೊಕ್ಕ ಇನಿ ಮುಟ್ಟಗ್ಲ ಆನೆ ಉದಿಪನಗೆ ಏತ್ ಜನ ಸೇರಿದರೋ ಅದೇ ಜನ ಇನಿಕ್ಲ ಸೇರ್ದೇರು ಅವು ಭಾರಿ ಖುಷಿ ದಯಪಂಡ ಅಕುಲು ಅಪ್ಪೆ ಭಾಷೆದ ಮಿತ್ತ್ ಮೋಕೆದಿದ್ದು ಈತ್ ಪೊರ್ಲುಡು ಕಲ್ತುದು ನಿಜವಾದ ಮನರೋಡ ಇಂಕುಲು ಪೋಯಿನಲ್ಪ ಮಾತ ಕೊಡ್ಲೆ ಕಿನ್ನ ಜೋಕುಲು ಇರ್ದ್ ಪ್ರಾಯದಕುಲು ಮುಟ್ಟ ಕಲ್ತೊಂದು ಇತ್ತೇರು ಅಂಡ ಮೂಲು ಈ ಲೇಸಿಡ್ ಪಾಲ್ ಪಡೆದ ನಾಣಿಯಾರು ಜೋಕುಲು ಕಿನ್ನ ಜೋಕುಲು ಪಾಲ್ ಪಡೆದ್ರೆ ಅವೇ ಪ್ರಾಯದಕುಲ ಇನ್ನು ಲೇಸಿಲು ಪಾಲ್ ಪಡೆದ್ರೆ ಅವು ಭಾರಿ ಖುಷಿತ ವಿಚಾರ. ಅಖೇರಿಗಾದ ಒಂಜಿ ಪಾತ್ರವನ್ನು ಪನ್ನರೆ ಇಷ್ಟಪಡುವ ನಮ್ಮ ಭಾರತೀಯರು ನಮ್ಮ ತುಳುವರಿಗೆ ಒಂಜಿ ಮಲ್ಲ ಆಸೆದಾದ ಪಂಡ ಭಾರತ ನಮ್ಮ ತುಳು ಭಾಷೆ ಅಧಿಕೃತ ಭಾಷೆ ಅವಳು ಅವು 8ನೇ ಪರಿಚಯದಗೂ ಸೇರೋಡು ಪನ್ಪುನಂಚಿನ ಆಸೆ. ಆಂಡ ಒಂದು ದಾಯ ಒಂದು ಜಿ ಪನ್ನಪಗ ನಮ್ಮ ತೆರಿಯೋಡ ಅಂಚಿನ ಒಂಜಿ ವಿಚಾರದಾದ ಪಂಡ ನಮ್ಮ ಖಾಲಿ ತುಳು ಭಾಷೆ ತುಳು ಲಿಪಿನ ಕಲ್ತ ಬರೆಯ ಪನ್ನಂಡ ಯಾವುದು ನಮ್ಮ ತುಳುವೇರ್ನ ಶಕ್ತಿದಾದ ಒಂದು ಒಂದು ಸರ್ಕಾರದ ತೆರಿಪೋನಂಚಿನ ಬೇಲೆ ಅವಳು ನಮ್ಮ ಮಾತೇರೆಲ್ಲ ಪನ್ಪ ಜಗತ್ತಿಡು ತುಳು ಪಾತೆರನಕುಲು 2 ಕೋಟಿ ಜನಸಂಖ್ಯೆ ಜಾಸ್ತಿ ಉಳ್ಳೇರು ಬಂದು. ಆಂಡ ನಮ್ಮ ಜನಗಣತಿದ ಪ್ರಕಾರ ತುಳು ಭಾಷೆ ಪಾತೆರನಕುಲು ಖಾಲಿ 1 ಲಕ್ಷ ಚಿಲ್ಲರ ಜನ ಬಂದು ಬರ್ತಾರೆ. ಉದಯ ಕಾರಣದಾದ ಉದಯ ಕಾರಣ ತೆರೆಯೊಂದು ಪೋನಪಗ 5 ವರ್ಷದ ನಡೆದಿನ ಜನಗಣತಿಡು ನಮ್ಮ ತುಳುವೇರ್ನ ಜನಸಂಖ್ಯೆ ಕಮ್ಮಿ ಬಂದ 5 ಕಾರಣದಾದ ಒಂದು ತೆರೆಯ ಪೋನಪಗ ಜನಗಣತಿಗೆ ಬರ್ಪುನಂಚಿನ ಅಧಿಕಾರಿಗಳು ಬರ್ಬೇರು ಇಲ್ಲದ ಬಾಕಿಲು ಬತ್ತಿಲ್ಲದರೆ ಇಲ್ಲದ ಕಡೆ ಕೇಳಿರು ಮನೆಯಲ್ಲಿ ಯಾರೆಲ್ಲ ಇದ್ದೀರಾ ಎಷ್ಟು ಮಂದಿ ಬಂದು ನಮ್ಮ 6 ಬರ್ತೀರಿ ಕನ್ನಡ ಬಾತೀರಿ ಬಂದ ನಮ್ಮಲ್ಲ ಕನ್ನಡಡೆ ಬಾತೀರಿ ಅಡೆಗೆ 6 ಮಾತೃಭಾಷೆ ಕನ್ನಡ ಬಂದ ದಿಕ್ಕುಬಾಡಿ ಮೂಲದಾದ ನಮ್ಮ ತುಳುವೇರ್ನ ಜನಸಂಖ್ಯೆ ಕುಂಠಿತ. ನಮ್ಮ ಈ ಸರ್ತಿ 2021-22 ಭಾರತ ಸರ್ಕಾರ ಜನಗಣತಿದ ಕಾರ್ಯಕ್ರಮವನ್ನು ಶುರು ಮಾಡಿದ್ದಾರೆ. ಐದು ಮಾತ ತುಳುವೇರಡ ಅಂಚನೆ ಇನ್ನಂಜದ ಗ್ರಾಮಸ್ಥರಡೆ ಅನ್ನಕ್ಕೆ ಏನನ್ನೋದಾದ ಪಂಡ ನಿಗಲ ಇಲ್ಲದ ಬಾಕಿಲಿಗೆ ಸರ್ಕಾರದ ಪ್ರತಿನಿಧಿಗಳು ಬಂದವಾಗ ಅಕಲೆಡ ಕನ್ನಡ ಪಾತ್ರೆ ತೊಂದರೆ ಅಕುಲು ಕನ್ನಡ ಪಾತ್ರೆ ನಿಗುಲು ಕನ್ನಡ ಪಾತ್ರೆ ಆಂಡ ನಿಗಲ ಅಪ್ಪೆ ಭಾಷೆ ಮಾತೃಭಾಷೆ ಅವು ತುಳು ಬಂದು ಗುರುತಿಸಾರೆ ಅಪಗ ನಮ್ಮ ಸೈನ್ಯದ ಬಗ್ಗೆ ನಮಗೆ ಗೊತ್ತಾಗಲು ಸರ್ಕಾರಕ್ಕೆ 2 ಕೋಟಿ ಜನಗಳು ಪಾತ್ರೆಯ ಭಾಷೆ ನಮ್ಮ ರಾಜ್ಯದ ಅಧಿಕೃತ ಭಾಷೆ ಮಲ್ಕೊಡು ಬಂದು ರಚಿನ ಉಮೇದು ಪುಟ್ಟವನ ಬೇರೆ ನಿಗಲ ಕನ್ನಡ ಮಲ್ಕೊಡು ಬಂದು ಕೇಳೋದು ಎನ್ನ ಪಾತ್ರದ ಮುಗಿತಲದ ಚಿಕ್ಕದು ಒಂದಿಲ್ಲ. ಜೈ ತುಳುನಾಡು, ಜೈ ತುಳುವಪ್ಪ.